సొల్మెలు నమ కుడ్ల తొడు వార్తెలు ఇనిత్త అమ్మల ಸುದ್ದಿಲು ಜನವರಿ 2ನೇ ವಾರ ಅಖೇರಿದ ಕರ್ಫ್ಯೂ ಕೊರೋನಾ ಸೀಕ್ ಹೆಚ್ಚೊಂದು ಪುನರ್ದವರ ಜಾಗೃತಿಗೆ ಕೋವಿಡ್ ಮಾರ್ಗಸೂಚಿ ಪಾಲನೆಗೆ ಸೂಚನೆ ಒಡಿಪು ಜಿಲ್ಲಾ ನಾಗರಿಕ ಸಮಿತಿಯದ ಕೊರೋನಾ ಜಾಗೃತಿ ವಿಶೇಷ ಕಾರ್ಯಕ್ರಮ ಜಾಗೃತಿ ಅಭಿಯಾನಡು ವೇಷ ಪಾಡ್ದು ಜನಕ್ಲಿಗೆ ಗಾಡಿ ಬುಡುಪುನಕ್ಲಿಗೆ ಬುದ್ಧಿ ಪಂಡಿನ ನಿತ್ಯಾನಂದ ಒಳಕಾಡ್ ಒಡಿಪು ರಥಬೀದಿಡು ಮಕರ ಸಂಕ್ರಾಂತಿ ಉಚ್ಚಯ ಬ್ರಹ್ಮತೀರು ಮಹಾಪೂಜೆ ತೇರು ಬಕ ಗರುಡ ತೇರು ಇಂಚ ಮೂಜಿ ತೇರ್ಲೆನ ಮೀನದನ ಶ್ರೀ ಧರ್ಮಸ್ಥಳ ಮೇಳೋರ್ದು ಅಮರ ಸಿಂಧೂದ್ಭವ ಗುರುವಾಯಿನ ಕೆರೆ ಹಿಬರೂಡಿ ಬದ್ಯಾರ್ಧ ಅನುಗ್ರಹ ನೆಲೆಡು ಸೇವೆದಾಟ ಇತ್ತೆ ವಾರ್ತೆದ ವಿವರ ಕೊರೋನಾ ಸೀಕ್ ಹೆಚ್ಚೊಂದಿತ್ತದ ರಾಜ್ಯ ಸರ್ಕಾರ ವಾರ ಕೀರಿದ ಕರ್ಫ್ಯೂ ಪಾಡ್ದಿತ್ತದ ಶುಕ್ರವಾರ ರಾತ್ರಿ ಕರ್ಫ್ಯೂ ಶುರು ಆತಂಡು ಮುಖ್ಯ ಜಾಗೆಲೆಡು ಪೊಲೀಸ್ ತನಿಖೆ ನಡ್ತೊಂದುಂಡು ಶನಿವಾರ ಅಂಗಡಿಲು ಹೆಚ್ಚಾದ ಬಂದ್ ಆದಿತ್ತ ಗಾಡಿಲಿನ ಸಂಚಾರ ಕಮ್ಮಿ ಇತ್ತಂಡು ಕೊರೋನಾ ಸೀಕ್ ಹೆಚ್ಚೊಂದು ಪುನರ್ದವರ ರಾಜ್ಯ ಸರ್ಕಾರ ವಾರ ಹಾಕಿರಿದ ಕರ್ಫ್ಯೂ ಪಾಡ್ದಿತ್ತದು 2 ದಿನದ ಕರ್ಫ್ಯೂ ಶುಕ್ರವಾರ ರಾತ್ರಿ ಶುರುವಾತಂಡು ಶನಿವಾರ ಕುಡ್ಲನಗರಡು ಗಾಡಿಲಿನ ಸಂಚಾರ ಭಾರಿ ಕಮ್ಮಿ ಇತ್ತಂಡು ಕಾಂಡಿಡ್ದೆ ಕಾಯಿ ಕಜಿಪು ಅರಿತಾರ ಎಂಚ ದಿನನಿತ್ಯದ ಸುತ್ತಲಿನ ಅಂಗಡಿಲು ಬೇರುಡಿತ್ತದು ಬಾಕಿ ಮಾತ ಬಂದ್ ಆದಿತ್ತ ಹೋಟೆಲ್ಲಿಡು ತೆನಸ್ಲೆನ್ ಪಾರ್ಸೆಲ್ ಕಟ್ಟದುಕೊನೇರೆ ಅವಕಾಶ ಕೊಡ್ದಿತ್ತಂಡು ನಗರದ ಮುಖ್ಯ ಜಾಗೆಲಿಡು ಪೊಲೀಸರು ಬಿಗುತ್ತ ಬಂದೋಬಸ್ತು ಮಲ್ತದು ಕಣ್ಣದಿತ್ತೇರು ಸಂಚಾರಿ ಪೊಲೀಸರು ಬಸ್ಸದ ಉಲೈಪೋದು ಮಾಸ್ಕ್ ಪಾಡಿಯರೆ ಸಾಮಾಜಿಕ ಅಂತರ ಪಾಲಿಪೇರೆ ಸೂಚನೆ ಕೊಡ್ತಿರು ವೀಕೆಂಡ್ ಕರ್ಫ್ಯೂ ಸೋಮವಾರ ಪುಲ್ಯ ಕಾಂಡೆ 5 ಗಂಟೆ ಮುಟ ಉಪ್ಪುಂಡು ಪಡುಬಿದ್ರೆ ಸುತ್ತಲ್ದ ಕುಂಜೂರು ಕೈತಲ್ ರಾಜೇಶ್ ಶೆಟ್ಟಿ ಪಂಪಿನ 35 ವರ್ಷ ಪ್ರಾಯದ ಜವನೆ ರೈಲಿಗೆ ತರೆಕೊಡ್ದು ಜೀವದೆತ್ತೊಂದಿನ ಸಂಗತಿ ಶುಕ್ರವಾರ ರಾತ್ರಿ ನಡೆತದಂಡು ಪಡ್ಡೆದ್ರ ಪೊಲೀಸ್ ಸ್ಟೇಷನ್ ಕೇಸ್ ತೆತ್ತೊಂದು ಪೊಲೀಸರು ತನಿಖೆ ನಡಪಾದಿರು ಪಡುಬಿದ್ರೆ ಸುತ್ತದ ಕುಂಚೂರು ಕೈತಲು ಜವನಿವರಿ ರೈಲಿಗೆ ತರೆಕೊಡ್ದು ಜೀವದೆತ್ತೊನ್ನ ಸಂಗತಿ ಶುಕ್ರವಾರ ರಾತ್ರಿ ನಡೆತದಂಡು ಶರೀರ ಇಡೀ ತುಂಡಾದಿತ್ತಂಡು ಪಡ್ಡೆದ್ರ ಪೊಲೀಸರು ಜಾಗೆಗೆ ಹೋದು ಸಂಗತಿ ತಿರಿಯೊಂದಿರು ಜೀವದೆತ್ತೊನ್ನಾರು 35 ವರ್ಷ ಪ್ರಾಯದ ರಾಜೇಶ್ ಶೆಟ್ಟಿ ಎಂದು ಗುರ್ತ ಮಲ್ತದಿರು ರಾತ್ರಿ ರೈಲು ಪಟ್ಟಿಡ ಅಡ್ಡ ಜಿತ್ತದು ಜೀವ ಬಿಡ್ತಿರು ರೈಲು ಪೋಯಿನ ರಭಸಗು ಶರೀರ ಪುಡಿ ಪುಡಿಯಾತಂಡು ಜೀವದೆತ್ತೊನ್ನ ಕಾರಣ ತಿರಿದು ಬೈದಿಜಿ ಪಡುಬಿದ್ರೆ ಪೊಲೀಸರು ತನಿಖೆ ನಡಪಾದಿರು ಆಸಿಫ್ ಆಪದ್ ಬಾಂಧವ ಕೂಟ ಪಡ್ಡೆದ್ರದ ಶವಗಾರಗೂ ಪುನಃ ಸಾಕಾದಂಡು ರಾಜ್ಯದ ಇಂಧನ ಕನ್ನಡ ಬಕ ಸಂಸ್ಕೃತಿ ಮಂತ್ರಿ ವಿ ಸುನೀಲ್ ಕುಮಾರ್ಗೆ ಕೊರೋನಾ ಸೀಕ್ ತಾಗದಂಡು ಈ ಬಗ್ಗೆ ಟ್ವೀಟ್ ಮಲ್ತದ ಅರಿನ ಭೇಟಿ ಮಲ್ತಿನಕ್ಲು ಒಟ್ಟುಗುಪ್ಪುನಕ್ಲು ಕೊರೋನಾ ಪರೀಕ್ಷೆ ಮಲ್ಪವನಿಯರೆ ಕೇನೊಂದಿರು ರಾಜ್ಯದ ಇಂಧನ ಬಕ ಕನ್ನಡ ಸಂಸ್ಕೃತಿ ಇಲಾಖೆದ ಮಂತ್ರಿ ವಿ ಸುನೀಲ್ ಕುಮಾರ್ ಕೊರೋನಾ ಸೀಕದ ಬಗೆಟ್ ಪರೀಕ್ಷೆ ಮಲ್ಪನಾಗ ಪಾಸಿಟಿವ್ ತೋಚಿದ ಬೈದಂಡು ಈ ಬಗೆಟ್ ಟ್ವಿಟ್ಟರ್ಡ್ ಮಾಹಿತಿ ಪಟ್ಟೊನ್ನ ಮಂತ್ರಿ ಸುನೀಲ್ ಕುಮಾರ್ ತನಕ ಕೊರೋನಾ ಸೀಕು ಉಪ್ಪುನ ಬಗೆಟ್ ಗೊತ್ತಾತಂಡು ತನ್ನ ಒಟ್ಟುಗು ಇತ್ತಿನಕ್ಲು ಪಾತ್ರಕತೆ ನಡಪಾಯಿನಕ್ಲು ಮಾತ ದಯಮಲ್ತದ ಕೋವಿಡ್ ಪರೀಕ್ಷೆ ಮಲ್ಪಲೆಂದು ಆರಕೇನೊಂದೇರ ಮಂತ್ರಿ ವಿ ಸುನೀಲ್ ಕುಮಾರಿಗೆ ಒಂದು 2ನೇ ಸರ್ತಿ ಕೊರೋನಾ ಸೀಕ್ ತಾಗದನಂದು ತಿರಿದು ಬೈದಂಡು ಕುಡ್ಲದ ಡೊಂಗರಕೇರಿ ಶ್ರೀ ವೆಂಕಟರಮಣ ದೇವಸ್ಥಾನಡು ಗುರುವಾರ ವೈಕುಂಠ ಏಕಾದಶಿತ ಆಚರಣೆ ಮಲ್ತೆರ ಪುಷ್ಪಯಾಗ ಅಷ್ಟಾವಧಾನ ದೀಪಾರಾಧನೆ ಮಾತ ನಡಪಾದಿತ್ತೆರ ವೈಷ್ಣವ ಸಂಪ್ರದಾಯದಂಜ ಶ್ರೀ ಮಹಾವಿಷ್ಣು ದೇವರನ ಆರಾಧನೆ ಮಲ್ಪನಕ್ಲಿಗ್ ಏಕಾದಶಿ ಮಹತ್ವದ ದಿನ ಆದಿತ್ತದ ಐಟ್ಲ ವೈಕುಂಠ ಏಕಾದಶಿ ಶ್ರೇಷ್ಠ ಆದುಂಡು ಈ ದಿನ ವ್ರತಪತ್ತದ ವಿಷ್ಣು ದೇವರನ ಅತ್ತಂಡ ಅರೆನ ಅವತಾರದ ದೇವರನ ದೇವಸ್ಥಾನಲಿಗೆ ಪೋದು ಬಡಕಾಯಿ ಬಾಕಿಲ್ಡೆ ದೇವರನ ತೋಡೊಂದು ತಿರುನಕ್ಲು ಪಂತೆರ ವೈಕುಂಠ ಏಕಾದಶಿಗೂ ಉಪವಾಸ ವ್ರತ ಮಲ್ತದ ವಿಷ್ಣು ದೇವರೆಂತೂದು ಇಂಬು ನಟ್ಟೊಂಡ ನಮ್ಮ ಮಾತ ಕಷ್ಟ ಪರಿಹಾರ ಆದ ಸುಖ ತಿಕ್ಕೊಂಡೊಂದು ನಂಬಿಕೆ ಉಂಡು
ವೈಕುಂಠ ಏಕಾದಶಿದ ಆಚರಣೆ ತರಾವರಿ ಕಾರ್ಯಕ್ರಮದ ಒಟ್ಟಿಗೂ ಗುರುವಾರ ಕುಡ್ಲದ ಡೊಂಗರಕೆರೆ ಶ್ರೀ ವೆಂಕಟರಮಣ ದೇವಸ್ಥಾನ ನಡೆತಿಂಡು. ಇಡೀ ದಿನ ಕಾರ್ಯಕ್ರಮಟ್ಟು ಬೈಯಗ್ ಭಜನೆ ಮುಗಿತಲಾದ ವೈದಿಕರದ ಚತುರ್ವೇದ ಪಾರಾಯಣ ನಡೆತಂಡು. ಪುಷ್ಪಯಾಗ ಶುರುವಾದ ಅಷ್ಟಾವಧಾನ ಸೇವೆ ನಡೆತಂಡು. ರಾತ್ರಿ ದೀಪಾರಾಧನೆ ಅಟ್ಟಣೆ ಮತದಿತ್ತರು. ಅಖೀರಿಗೆ ಶ್ರೀ ವಿಠೋಬ ದೇವರ್ನ ಸನ್ನಿಧಿಡು ಪೂಜೆ ನಡೆಪಾಯರು. ಊರು ಪರವರ್ದ ಭಕ್ತರು, ದೇವಸ್ಥಾನದ ಆಡಳಿತ ಮಂಡಳಿ ಪದಾಧಿಕಾರಿಗಳು ಬಕ ಸದಸ್ಯರು ವೈಕುಂಠ ಏಕಾದಶಿ ಆಚರಣೆ ಪಾಲ್ಗೊಂಡು ದೇವರನ್ನ ಇಂಬುನಟ್ಟುಂಡರು. ಸತ್ಯಭಾಮಾಭ್ಯಾಂ ಸಹಿತಂ ಕೃಷ್ಣಮಾಶ್ರಯೇ. ಪುರುಷಾಯ ನಮಃ. ಓಂ ಸಾಕ್ಷಿಣೇ ನಮಃ. ಓಂ ಕ್ಷೇತ್ರಜ್ಞಾಯ ನಮಃ. ಓಂ ಸುರಾಧ್ಯಕ್ಷಾಯ ನಮಃ. ಓಂ ಧರ್ಮಾಧ್ಯಕ್ಷಾಯ ನಮಃ. ಓಂ ಅಮೃತಾಂಶೋದ್ಭವಾಯ ನಮಃ. ಓಂ ಭಾನವೇ ನಮಃ. ಓಂ ಪ್ರಭವೇ ನಮಃ. ಓಂ ಯುಗಾದಿಕೃತೆ ನಮಃ. ಓಂ ಧರ್ಮಾಯ ನಮಃ. ಓಂ ಧರ್ಮವಿದುತ್ತಮಾಯ ನಮಃ. ಓಂ ಚತುರ್ಭಾವಾಯ ನಮಃ. ಓಂ ಚತುರ್ವೇದವಿದೇ ನಮಃ. ಓಂ ಸುಂದರಾಯ ನಮಃ. ಓಂ ಸುಂದರಾಯ ನಮಃ. ಓಂ ರತ್ನನಾಭಾಯ ನಮಃ. ಓಡಿ ಬಾರಯ್ಯ ವೈಕುಂಠಪತಿ ನಿನ್ನ ನೋಡುವೆ ಮನದಣಿಯ. ಕಾಡಬೇಡವೋ ಕರುಣಾಮಯನೇ. ಗಮ ಗಮ ಪನಿ ದಪ ಗಮ ಪನಿ ಸನಿ ದಪ ಪನಿ ಸಗರಿ ಸನಿ ಸನಿ ದಪ ಮಗರಿ ಸ ಭಜ ಮನಲಿ ಸದೀನ ಭಜ ಮನಲಿ ಸದೀನ ಭಜ ಮನಲಿ ಸದೀನ ಶ್ಯಾಮ. ಲೋಕೆ ಸಾಂಪ್ರತಮೇತದೇವ ಬಹುಧಾಂ ವಿದ್ಯತ್ಸ ವಜೃಂಭಿತಾಂ. ಒಡಿಪು ಜಿಲ್ಲಾ ನಾಗರಿಕ ಸಮಿತಿ ಕೊರೋನಾ ಸೀಕದ ಬಗೆಟ್ ಇಸೇಸ ರೀತಿಡ್ಪೋದು ಜನಕ್ಲೆಡ ಜಾಗೃತಿ ಮೂಡಾದಡು. ನಿತ್ಯಾನಂದ ಒಳಕಾಡು ವೇಷ ಪಾಡ್ದು ನಡಪಾಯಿನ ಜಾಗೃತಿ ಅಭಿಯಾನನು ಒಡಿಪು ನಗರ ಪೊಲೀಸ್ ಇನ್ಸ್ಪೆಕ್ಟರ್ ಹರೀಶ್ ಉದಿಪನ ಮಲ್ತೇರು. ಒಡಿಪು ಜಿಲ್ಲೆಡ್ ತರಾವರಿ ನಮನಿಡ್ ಜಾಗೃತಿ ಮೂಡಾವಂದುಪ್ಪುನ ಜಿಲ್ಲಾ ನಾಗರಿಕ ಸಮಿತಿ ಶನಿವಾರ ಇಸೇಸ ರೀತಿಡ್ ಜಾಗೃತಿ ಕಾರ್ಯದಿತ್ತಂಡು. ಕೊರೋನಾ ಮೂಚನೆ ಸೆರೆತ ಪೋಡಿಗೆ ಎದುರಾದಿತ್ತದು ಸೀಕ್ ಪರಡಂದಿನಂಚ ಸಾರ್ವಜನಿಕರಿಗೆ ದುಂಬತ್ತ ಜಾಗೃತಿ ಕ್ರಮ ಪಾಲನೆ ಮಲ್ಪರೆ ಅಭಿಯಾನ ನಡಪಾಯರು. ನಾಗರಿಕ ಸಮಿತಿ ಸಂಚಾಲಕರು ನಿತ್ಯಾನಂದ ಒಳಕಾಡ್ ವೇಷ ಪಾಡ್ದು ನಗರದ ಬೇತೆ ಬೇತೆ ಕಡೆಟ್ ಸಂಚಾರ ಮಲ್ತದು ಜಾಗೃತಿ ಮೂಡಾಯರು. ಜಾಗೃತಿ ಅಭಿಯಾನಗೂ ನಗರ ಪೊಲೀಸ್ ಸ್ಟೇಷನ್ ಇನ್ಸ್ಪೆಕ್ಟರ್ ಹರೀಶ್ ಚಾಲನೆ ಕೊರಿಯರು. ಕಲ್ಸಂಕ ಸಿಟಿ ಬಸ್ ಸ್ಟ್ಯಾಂಡ್ ಬೊಕ ಸರ್ವಿಸ್ ಬಸ್ ಸ್ಟ್ಯಾಂಡ್ ಲಿಡ್ ಮಾಸ್ಕ್ ಬಗೆಟ್ ಬೊಕ ಸಾಮಾಜಿಕ ಅಂತರ ಕಾತೊನ್ನ ಬಗೆಟ್ ಜನಕ್ಲೆಗ್ ಬೊಕ ಗಾಡಿ ಬುಡ್ಪುನಕ್ಲೆಗ್ ಸಲಹೆ ಕೊಡ್ದು ಜಾಗೃತಿದ ಪಾತ್ರ ಪಂಡ್ಯರ. ಈ ಕಾರ್ಯಕ್ರಮ ನನಮಿತ್ತಗ್ಲ ದುಂಬರಿಯುಣೊಂದು ನಿತ್ಯಾನಂದ ಒಳಕಾಡ್ ಪಂತೆರ.
ಒಡಿಪು ರಥಬೀದಿಡು ಮಕರ ಸಂಕ್ರಾಂತಿದ ಜಾತ್ರೆ ಮೂಜಿ ತೇರ್ದ ಮಿನದನ ನಡತಂಡ ಬ್ರಹ್ಮ ತೇರಡು ಶ್ರೀಕೃಷ್ಣ ಮುಖ್ಯ ಪ್ರಾಣ ದೇವಿರೇನ ಮಾಪೂಜ ತೇರಡು ಅನಂತೇಶ್ವರ ದೇವಿರೇನ ಬೊಕ್ಕ ಗರುಡ ತೇರಡು ಚಂದ್ರಮೌಲೀಶ್ವರ ದೇವಿರೇನ ಕುಲ್ಲಾದ ತೇರೊಯ್ತೇರು. ಒಡಿಪುದ ರಥಬೀದಿಡು ಮೂಜಿ ತೇರ್ಲೆನ ಒರನೇ ತೂಪುನ ಉಮಲ್ಲ ಭಾಗ್ಯ ಇಂದೆನ್ ತೂಪುನವೇ ಒಂಜಿಪುರ್ಲು ಎನ್ಮನೂತು ವರ್ಷ ದುಂಬು ಮಧ್ವಾಚಾರ್ಯರು ಮಕರ ಸಂಕ್ರಾಂತಿದಾನಿ ಕೃಷ್ಣದೇವರನ ಕೈಟ್ ಮಂತು ಪತ್ತೊಂದಿನ ಮೂರ್ತಿನ ತಾಪನೆ ಮಲ್ತದಿರ್ಗೆ ಅಂಚಾದ ಈ ಸಂಕ್ರಾಂತಿಗೆ ಮೂಜಿ ತೀರ್ಥ ಉಚ್ಚಯ ನಡಪುಂಡು ಬ್ರಹ್ಮ ತೀರಡು ಶ್ರೀಕೃಷ್ಣ ಮುಖ್ಯ ಪ್ರಾಣ ದೇವರನ ಕುಲ್ಲಾದ ಮೆರವಣಿಗೆ ಮಹಾಪೂಜ್ಯ ತೇರು ಬೊಕ್ಕ ಗರುಡ ತೇರ್ಲೆಡು ಅನಂತೇಶ್ವರ ಬೊಕ್ಕ ಚಂದ್ರಮೌಲೀಶ್ವರ ದೇವರನ ಪ್ರದಕ್ಷಿಣೆ ನಡಪುಂಡು ಮಠದ ವರ್ಷದ ಜಾತ್ರೆಗೆ ಸಪ್ತೋತ್ಸವ ಪನ್ಪೇರು ಮಕರ ಸಂಕ್ರಾಂತಿ ಬೊಕ್ಕ ಮನದಾನಿದ ಚೂರ್ಣೋತ್ಸವದ ಒಟ್ಟುಗು ಉಚ್ಚಯ ಮುಗಿವುಂಡು. ಪ್ರತಿ ವರ್ಷ ಜನವರಿ 8-9 ಸ್ಟಾರ್ಟ್ ಆಗಿ 14ಕ್ಕೆ 3 ರಥ ಮಕರ ಸಂಕ್ರಾಂತಿಗೆ ನಡೆಯುವಂಥ 3 ರಥೋತ್ಸವ ಅಂದರೆ ಬ್ರಹ್ಮರಥ ಆಲ್ಮೋಸ್ಟ್ 16-18 ವರ್ಷದಿಂದ ಪ್ರತಿ ವರ್ಷ ಈ ಮಕರ ಸಂಕ್ರಾಂತಿ ತಪ್ಪದೇ ಬರ್ತಿದ್ದೇನೆ. ಈ ಬ್ರಹ್ಮರಥ ಒಂದು ಗಣನೆ ಆಗಿ ಸೋದೆ ಪರ್ಯಾಯದಲ್ಲಿ ಆ್ಯಕ್ಚುಲಿ ವಿನೂತನ ಚೇಂಜ್ ಮಾಡಿ ಸ್ವಲ್ಪ ಹೊಸದಾಗಿ ಮಾಡಿಸಿದ್ರು. ಆವಾಗಿಂದ ಸಹ ಅದೊಂದು ವ್ರತ ಎಳೆಯುವಾಗ ಒಂದು ಆಗುವ ಮೈ ರೋಮಾಂಚನ ಹೇಳಲಿಕ್ಕಾಗೋದಿಲ್ಲ. ಕೃಷ್ಣನ ಗೋವಿಂದ ಗೋಪಾಲ ಅವಿಸ್ಮರಣೀಯ ಯಾವತ್ತಿಗೂ. ಜಾತ್ರೆ ಅದೇ ಇದು ಕಷ್ಟ ಉಂಟು, ಎಳಿಲಿಕ್ಕೆ ಸುಲಭ ಇಲ್ಲ. ಮಧ್ವ ಕೆದುಟು ತೆಪ್ಪೋತ್ಸವ ಈ ಉಚ್ಚೆಯುಡು ಮುಖ್ಯವಾದ ಗುಮನವೈಪುಂಡು ಕೆದುತ ನಡುಟು ಪುನಃ ಆಚಾರ್ಯ ಮಧ್ವರೇನ ಮಂದಿರದ ಸುತ್ತಲ್ಡು ತೆಪ್ಪೊಡು ದೇವಿರೇನು ಕುಲ್ಲಾದ ಬಲಿಪರ್ಪಾದ ಪೂಜೆ ಮಲ್ಪೇರು. ಮೂಜಿ ತೀರ್ದ ಉಚ್ಚೆಯಗು ಊರು ಪರ ಊರ್ಲೆನ ಭಕ್ತರು ಬತ್ತ ಸೇರ್ಬೇರು. ಈ ಸಂಕ್ರಾಂತಿಗೆ ನಡತಿನ ಉಚ್ಚೆಯಡು ಅಷ್ಟಮಠದ ಸ್ವಾಮೀಜಿಯರು ಪಾಲ್ಪಡೆದಿತ್ತೇರು. ಬಿಡಿ ಮಾಡಿದ ಪ್ರದರ್ಶನ ಇತ್ತಂಡು ಹೆಚ್ಚು ಜನ ಸೇರ್ಯರೆ ಬಲ್ಲಿ ಕೊರೋನಾ ಮಾರ್ಗಸೂಚಿ ಪಾಲನೆ ಮಲ್ಪಡೊಂದು ಏತ್ ಪಂಡಲ ಭಾರಿ ಜನ ಸೇರ್ದು ಕೊರೋನಾ ಮಾರ್ಗಸೂಚಿ ಏರಿಕೆಂದು ಪನ್ಪಾದಂಡು. ಇದು ನಮ್ಮ ಉಡುಪಿಯ ಕೃಷ್ಣ ಮಠ, ನಮ್ಮ ಹೆಮ್ಮೆಯ ಕೃಷ್ಣ ಮಠ, ನಮ್ಮ ಕೃಷ್ಣ ಹುಟ್ಟಿದ ನಾಡು ಅಂತಲೇ ಹೇಳ್ಬೋದು. ಇವತ್ತು ನಮ್ಮ ಉಡುಪಿಯ ಕೃಷ್ಣ ಮಠದ ಮಕರ ಸಂಕ್ರಮಣದ ಪೂಜೆಯ ಒಂದು ರಥೋತ್ಸವ 3 ರಥದ ತೇರನ್ನು ಭಾರಿ ಸಂಭ್ರಮದಿಂದ ಜನರು ವಿಜೃಂಭಿಸಿದ್ದಾರೆ. ಇಲ್ಲಿಗೆ ನಾನು ಈ ರಥೋತ್ಸವವನ್ನು ನೋಡಲಿಕ್ಕೆ ಬಂದಿದ್ದೇನೆ. ಪರ್ಯಾಯ ಉತ್ಸವ ಅಂದರೆ ನಮ್ಮ ಈಗ ನಾಡ್ದು ಬರುವ 17-18 ತಾರೀಕಿನ ಪರ್ಯಾಯ ಉತ್ಸವವು ನಮ್ಮ ಉಡುಪಿಯ ಒಳ್ಳೆಯ ವಿಜೃಂಭಣೆಯ ಹಬ್ಬ ಅಂತಲೇ ಹೇಳ್ಬೋದು. ಈ ಹಬ್ಬ ಈ ಸಲದ ಈ ಕೋವಿಡ್ನ ರೀತಿಯಿಂದಾಗಿ ನಮ್ಮ ಹಬ್ಬವನ್ನು ಸ್ವಲ್ಪ ವಿಜೃಂಭಿಸುವುದು ಸ್ವಲ್ಪ ಕಡಿಮೆ ಇದು ಆದರೂ ಸಹ ಕೃಷ್ಣ ಮಠದ ಮಕರ ಸಂಕ್ರಮಣದ ಪೂಜೆಯ ಒಂದು ರಥೋತ್ಸವ 3 ರಥದ ತೇರನ್ನು ಭಾರಿ ಸಂಭ್ರಮದಿಂದ ಜನರು ವಿಜೃಂಭಿಸಿದ್ದಾರೆ. ಒಡಿಪು ಶ್ರೀಕೃಷ್ಣ ಮಠದ ಅದಮಾರು ಮಠ ಪರ್ಯಾಯ ಮುಗಿದ ಕೃಷ್ಣಪುರ ಮಠದ ಪರ್ಯಾಯ ನಡಪರ ನನ್ನ ಒಂಜಿ ರಡ್ಡು ದಿನ ಮಾತ್ರ ಉರಿತಂಡು ಐತ ಇಡೇಟ್ ಮಕರ ಸಂಕ್ರಾಂತಿ ಜಾತ್ರೆ ನಡೆತದಂಡು. ಗುರುವಾಯನಕೆರೆ ಹಿಬರೋಡಿ ಬದ್ಯಾರ್ದ ಅನುಗ್ರಹ ನಿಲಯಡು ಮಕರ ಸಂಕ್ರಾಂತಿ ದಾನಿ ಶುಕ್ರಾರ ಧರ್ಮಸ್ಥಳ ಮೇಲುಡ್ದು ಅಮರ ಸಿಂಧೋದ್ಭವ ಆಟ ಮೂಡ್ತು ಬರ್ತಂಡು. ಬದ್ಯಾರ ಅನುಗ್ರಹ ನಿಲಯದ ದೇವದಾಸ್ ಶೆಟ್ಟಿ ಬೊಕ್ಕ ಸಂಸಾರ ಈ ಸೇವೆ ಆಟ ಅಟ್ಟಣೆ ಮಲ್ತದಿತ್ತೇರು. ರಾಜ್ಯ ಸರ್ಕಾರದ ಕೊರೋನಾ ಮಾರ್ಗಸೂಚಿಯನ್ನು ಪಾಲನೆ ಮಲ್ತೊಂದು ತುಳುನಾಡದ ಯಕ್ಷಗಾನ ಪ್ರದರ್ಶನ ಸೇರಿದ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡೆತೊಂದುಂಡು. ಯಕ್ಷಗಾನ ಆಟ ತುಳುನಾಡದ ಭಾರಿ ಮುಟ್ಟದ ಸಾಂಸ್ಕೃತಿಕ ಕಲೆ ಆದಿತ್ತದ ಕುಂಬ್ಳೆ ಪಾರ್ತಿ ಸುಬ್ಬಡ್ದು ಇತ್ತ ಮುಟ್ಟಲ ಕಲಾವಿದರು ಜನಮಾನಿಲಿಗೆ ಆಟದ ಅಭಿಮಾನಿಲಿಗೆ ಪುರಾಣ ಜ್ಞಾನ ಕೊಡ್ದು ಸಂಸ್ಕೃತಿ ಸಂಸ್ಕಾರದ ಬದುಕು ಸಾಗರ ಕಾರಣ ಆದಿರು. ಆಟಗೂ ಉಮೇದು ಕೊಡ್ದು ಗೊಬ್ಬವನ ಕುಲ್ಲ ಆತೇ ಪ್ರಧಾನವಾದ ತೋಜೊಂದುಲ್ಲೇರು.
ಮಕರ ಸಂಕ್ರಾಂತಿದ ದಿನ ಶುಕ್ರವಾರ ಹಿಬರೋಡಿ ತೆಂಕ ಕಾರಂದೂರು ಬದಿಯಾರ್ದ ಅನುಗ್ರಹ ನಿಲಯಡು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕೃಪಾಪುಷಿತ ಯಕ್ಷಗಾನ ಮಂಡಳಿ ಮೇಳೊಡ್ದು ಅಮರ ಸಿಂಧೂದ್ಭವ ಆಟ ನಡೆತಂಡು. ಹಿಬರೋಡಿ ಬದ್ಯಾರು ಗುರುವಾಯನ ಕೆರೆತ ದೇವದಾಸ ಶೆಟ್ಟಿ ಬಕ ಸಂಸಾರ ಈ ಸೇವೆ ಅಟ್ಟಣೆ ಮಲ್ತದಿತ್ತೇರು. ಆಟದ ಅಭಿಮಾನಿಲು ಧರ್ಮಸ್ಥಳ ಕ್ಷೇತ್ರದ ಅಭಿಮಾನಿಲು ದೇವದಾಸ್ ಶೆಟ್ಟಿ ಕುಟುಂಬದಕ್ಕಲು ಬಂಧುಲು ಶ್ರೀ ಮಂಜುನಾಥೇಶ್ವರ ದೇವರನ್ನ ಇಂಬು ನಟ್ಟೊಂದು ಅಮರ ಸಿಂಧೂದ್ಭವ ಆಟದುಯೇರು. ನಮಗೆ ಮಾರಕವಾಗುವಂತಹ ಯಾಗವನ್ನು ತಡೆಯುವರೇ ಹೇಳುವರು. ನಿಲ್ಲಿಸದಿದ್ದರೆ ಏನಾಗುತ್ತೆ ಗೊತ್ತಾ? ನಿಮ್ಮ ತಲೆ ಉಳಿಯುವುದಿಲ್ಲ. ನಿಲ್ಲಿಸುತ್ತೀರಾ ಇಲ್ವಾ? ಯಾರ ತಲೆಯನ್ನು ಕಡಿಯುವುದಂತ ನಾನು ಹೌದು. ನಮ್ಮವರೆಲ್ಲ ಕರೆಯುವುದು ಹೇಗೆ? ದಾಶ ಕಂದರ ಎಂಬುದಾಗಿ ಕರೆಯುತ್ತಾರೆ. ದಾಶರಾಜನಿಗೆ ಹೆಸರು ಕಂದರ ಅಂತ. ಹೌದು, ಎಲ್ಲರೂ ಪ್ರೀತಿಯಿಂದ ಕರೀತಾರೆ. ಅವರ ಮಗಳು ನಾನು. ಓಹೋ, ಹೌದು, ಕಂದರನ ಮಗಳು. ಕಂದರನ ಮಗಳು. ನನ್ನ ಹೆಸರು ಬೇಕೇ ನನಗೆ? ಮತ್ಸ್ಯಗಂಧಿ. ಯಾರು ಆ ಹೆಸರಿಟ್ಟದು ನಿನಗೆ? ಅಯ್ಯೋ, ಅದು ಕಾರಣ ನಿಜವಾಗಿಯೂ ಮಾತಾಪತ್ರಿಗೆ ಸ್ವಲ್ಪವಾದ್ರೂ ಬುದ್ಧಿ ಬೇಕು. ಇಂಥ ದೇಹದಿಂದ ಸುಮಗಂಧ ಹೊರಡುತ್ತಾ ಇದೆ. ಮತ್ಸ್ಯದ ವಾಸನೆ ಇದು ಬರುವುದಿಲ್ಲ. ಏನ್ ಆಗಿದೆ ಇಲ್ಲಿ ಎಂಬುದನ್ನು ತಿಳಿಯಬೇಕೆಂಬಂತಹ ಉತ್ಸಾಹದಿಂದ ಮುಂದುವರಿಯುತ್ತಾ ಬಂದ್ರೆ ಮಂತ್ರ ಹೇಳ್ತಾ ಇದ್ದಾನೆ. ಮಹಾರಾಜರು ಶೋಕಾಗಾರ ಸೇರಿಕೊಂಡಿದ್ದಾರೆ. ಮರೆ ಮಾಚಿಬೇಡ, ಯಥಾರ್ಥ ವಿಚಾರ. ನೀನು ಯಾರ ಮಗಳು ಹೇಳ್ತೀಯ? ಸತ್ವಂಶ ಸಂಜಾತರಂತಹ ನಿಮ್ಮ ಮಾತನ್ನು ಕೇಳುವಾಗ ನನಗರಿತದೇನು ಬಲ್ಲಿರ? ಇನ್ನೊಬ್ಬರ ಮನದ ಇಂಗಿತವನ್ನು ಅರಿತು ವ್ಯವಹರಿಸುವಂತಹ ಸುಜ್ಞಾನ ನಿಮ್ಮಲ್ಲಿದೆ ಎಂಬುದಾಗಿ ನನಗೆ ಅರ್ಥವಾಯಿತು. ಖಂಡಿತ. ಯಾರಲ್ಲಿಯೂ ನನ್ನ ನಿಜ ವೃತ್ತಾಂತವನ್ನು ಹೇಳಿದವಳಲ್ಲ ಅಲ್ವೇ? ನನ್ನ ಬಗ್ಗೆ ತಿಳಿಯಬೇಕಿರುವ ಹಂಬಲ ನಿಮಗಿದ್ದ ಕಾರಣ ವಿನೀತಳಾಗಿ ನನ್ನ ಸಂಪೂರ್ಣ ವ್ಯವಹಾರವನ್ನು ಹೇಳ್ತೇನೆ. ನನ್ನಲ್ಲಿ ಹೇಳುವ ದೊಡ್ಡ ಮನಸ್ಸು ಮಾಡಮ್ಮ. ಮಾತೆಯನಗಪ್ತರ ಸಂಬೋತೆ ಜತ್ರಿಕೆಯೋ. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಮಡಿಕ ಅಂಕದಕಳ ಸಾನುಡು ಮಡಿಕತ್ತಾಯ ಜುಮಾದಿ ಬೊಕ್ಕ ಬಂಟದೈವಲನ ನೇಮ ಪೊನಿ ತಿಂಗೊಲ್ದ ರಡ್ಡು ಪೋಪನ ನ್ಯಾಯತರ ನಡಪುಂಡು ಪುಲ್ಯ ಕಾಂಡೆ ಐನೇಕ್ ಮಡಿಕ ಭಂಡಾರ ಇಲ್ಲತ್ತು ಭಂಡಾರ ಪಿದಾರ್ದು ಕಾಂಡೆ ಪತ್ತೇಕ್ ಮಡಿಕತ್ತಾಯ ನೇಮ ಬಯ್ಯ 5 ಗಂಟೆಗೆ ಜುಮಾದಿ ಬಂಟ ನೇಮ ಅಟ್ಟಣೆ ಆತನಂದು ಪ್ರಕಟಣೆ ತೆರಿಪಾದಿರು. ಇತ್ತ ಕುಡರನಿತ ಮಲ್ಲ ಸುದ್ದಿಲು. ಜನವರಿ 2ನೇ ವಾರ ಅಖೇರಿದ ಕರ್ಫ್ಯೂ. ಕೊರೋನಾ ಸಿಕ್ ಹೆಚ್ಚೊಂದು ಪುನರ್ದವರ ಜಾಗೃತಿಗೆ ಕೋವಿಡ್ ಮಾರ್ಗಸೂಚಿ ಪಾಲನೆಗೆ ಸೂಚನೆ. ಒಡಿಪು ಜಿಲ್ಲಾ ನಾಗರಿಕ ಸಮಿತಿಯರ್ದು ಕೊರೋನಾ ಜಾಗೃತಿ ಇಸೇಸ ಕಾರ್ಯಕ್ರಮ. ಜಾಗೃತಿ ಅಭಿಯಾನಡು ವೇಷ ಪಾಡ್ದು ಜನಕ್ಲಿಗ್ ಗಾಡಿ ಬುಡುಪುನಕ್ಲಿಗ್ ಬುದ್ಧಿ ಪಣ್ಣಿನ ನಿತ್ಯಾನಂದ ಒಳಕಾಡ್. ಒಡಿಪು ರಥಬೀದಿಡು ಮಕರ ಸಂಕ್ರಾಂತಿ ಉಚ್ಚಯ. ಬ್ರಹ್ಮತೀರು ಮಹಾಪೂಜೆ ತೇರು ಪಕ್ಕ ಗರುಡ ತೇರು ಇಂಚ ಮೂಜಿ ತೇರ್ಲೆನ ಮಿನದನ. ಶ್ರೀ ಧರ್ಮಸ್ಥಳ ಮೇಳೋರ್ದು ಅಮರ ಸಿಂಧೂದ್ಭವ. ಗುರುವಾಯಿನ ಕೆರೆ ಹಿಬರೂಡಿ ಬದ್ಯಾರ್ದ ಅನುಗ್ರಹ ನಿಲೇಡು ಸೇವೆದಾಟ. ಇಡಗಿನಿತ ನಮ್ಮ ಕುಡ್ಲ ತುಳುವಾರ್ತೆಲು ಮುಗಿಂಡು ಸೊಲ್ಮೆಲು.